ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಶ್ರಾವಿ ವ್ಲಾಗ್ಸ್. ಇಂಚೆಲ್ಲರು ಮಾತೆಲ್ಲ ರಾಮಂದಿರ ಇನ್ನು ಯಾನ ಇಲ್ಲಾಗ ಬರ್ತೆ ಇಂಕ ನೋಡ್ದ ಜಾತ್ರೆ ಆ ಜಾಡೆಗಿದ್ದ ಪೋಂದಿಲ್ಲ. ಆ ದೇವಸ್ಥಾನ ನಿಕ್ಲಿಗ್ಲ ತೋಜದೆ ನೆಟ್ಟನಿಗೆ ಮಾನಿಗೇಶ್ವರ ದೇವಸ್ಥಾನ ಅಲ್ಪದ ಜಾತ್ರೆ ಇಂಚಾಪುನು ಬಂದು ನಿಕ್ಲಿಗ್ಲ ತೋಜದೆ ಓಕೆ ಅನ್ಸನ ಪೋಯಿ ಬಲೆ. ಮೂಡಿದೆ ಪ್ರೇಮ ರೋಮಾಂಚನ ಯಾವ್ದು ಚೂಸ್ ಮಾಡ್ಬೋದಾ ಗೊತ್ತಾಗದೆ ಹಾಡುವಾಗ ಪ್ರೇಮ ಮತ್ತೇರಿಸೋ ಸಂಗಮ ಓಕೆ ಅನುಬೆಟ್ಟೆ ಕಾಣಿಸಿರು Thank you.
रकमा रंग रकमा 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 मैं तो कल की सुबह कल तेरा हुआ तराशी ही नहीं कोई कमा काश कती कमर पीछे सबकी नजर तेरे लड़के जबके बोले रचमा चमा कैसे युगा तुझे सुखा रकमा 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 കയ്യടി പോരാട്ടാ കയ്യടി जंगल में है जंगल मेरा तेरा होगा मेरू बनता कुछ पे ना चल पाएगा गोरी शरकमा तू है चिल्ला में तेरा रकमा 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 Manterna video du live urduku. Manterna video du live urduku. Pata unda.
ತೂಯರತ್ತೆ ಎಂಕಲ್ನ ಊರ್ದ ಜಾತ್ರೆದ ಬ್ಲಾಗ್ ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ನುವೆ ಓಕೆ ಅಂಚಾಂಡ ಇನ್ನಿತ ಈ ವ್ಲಾಗ್ನ ಯಾನಿಡೆಗೆ ಏನು ಮಂತೊಂದುಲ್ಲೆ ಈ ವಿಡಿಯೋ ಇಷ್ಟ ಆದಿತ್ತನ್ನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಅಡೆ ಮುಟ್ಟ ಬಾಯ್.